ಏನು ವಿಷಯ? ಮತ್ತೆ ಬನ್ನಾಗ ಸರಿ ಪಟ್ಟಿನ ಬತ್ತಲು. ಹಾ. ಇಡೀ ಬಾಯಿಗೆ ಶಾಯಿ ಪಾಡೊಂಬ ಇದೀನಿ. ಈ ಅಪ್ಪೆ ಆಟ್ಲ ಒಂಜಿ ಕಲ್ತಾ ಕೊಡ್ತಾರೆ ಈಗ ಕಾಯಿ ಪಾಡ್ನ. ಹಾ? ಎಂಕಿದೀನಿ. ಜೋಕುಲೆ- ಗೈಸ್ ನಿಗಲ್ ಬನ್ನಿ. ಬೋರ್ಡ್ ಅದೇ. ಗೈಸ್, ಎಂಕುಲು ಇತ್ತೆ ಸಾನ್ವಿಗೊಂಜಿ ಡ್ರಾಪ್ಸ್ ಪಾಡ್ರೆ ಬಿದಾಡಿಯ. ಎಂಕಲ್ನ ಬಾಲೆ ಬಂಗಾರ ತೊಲೆ. ಓ, ಗಾಳಿ ಮಸ್ತ್ ಉಂಡು ಗೈಸಿನಿ, ಗಾಳಿ ಮಸ್ತ್ ಉಂಡು. ಸಣ್ಣ ದೂರ ಬಿದಾಡಿನ ಪೈರು ತುಲ್ ಹೋಗ್ಕರುದಿಲ್ಲ, ಅಡ್ಡು ಕೊರಡು. ದೂರ ಬಿದಾಡ್ನಿ ಸನ್ನಿ. ಆ ಯಾಂ ಪೋಪೆ ಪಣ್ ಬುಡ್ದೆ ಪೋಪೆ. ಈ ಕಾರದ ಮೆತ್ತು ಉಂಟು ಯಾಂ ಪೋಪೆ. ಸಾನ್ವಿ ಗಂಬೆ ಇತ್ತೆ ಸೆಪ್ಟೆಂಬರ್ 4 ವರ್ಷ ಕಂಪ್ಲೀಟ್ ಆಪುಂಡು ಗೈಸ್. ನಾನು ಜಸ್ಟ್ ಉಂಡು ಪೋಲಿಯೋಗು ಪೊಯ್. ನಮ್ಮ ಮುಲ್ಪನೆ ಅಂಗನವಾಡಿಡ್ ಪಲ್ಸ್ ಪೋಲಿಯೋ ಉಂಡು, ಪೊಯ್ತೆ. ಈ ಅವಲೆ ಉಂಟವ, ಈ ಅವಲೆ ಉಂಟು. ಎಂಕೆ ಡ್ರಾಪ್ಸ್ ಪಾಡಾಡು ಮೆಲ್ಲ ತಿಲ್ಲ ತಿಲ್ಲ ಎಲ್ಲ ಬಂಗಾರ ಅಂತಲೇ. ಎಲ್ಲಿದ ವಿಡಿಯೋ ತೋಡ್ದು ಅನ್ಕೊಡು. ಹಾಂ, ಜೈ ಪೋಯಾ. ಹ್ಮ್ ಗೈಸ್, ಪೋದ್ ಬತ್ತಾ. ಎಂಗಲ್ಲ ಸಾನ್ ಬಾಬಾಗ ಡ್ರಾಪ್ಸ್ ಪೂರ ಪಾಡ್ದ. ಎಂಚೆತ್ತನ್ ಸಾನ್ವಿ ಡ್ರಾಪ್ಸ್? ಲಾಕ್ ಇತ್ತು. ಎಂಚೆತ್ತಂడి ಪಂಡ, ಎಂಚೆತ್ತಂడి? Pink colour. ಎಂಚೆತ್ತಂడి ಅವು ತಿನ್ನಾರ? ಎಂಚೆತ್ತಂడి? ಸ್ವೀಟ್ ಇತ್ತಂಡೆ, ಕೈಪೆ ಇತ್ತಂಡೆ, ಎಂಚೆತ್ತಂడి? ಕೈಪೆ ಇತ್ತಂಡಿ. ಎಂಗಲ್ಲ ಸಾನ್ ಬಾಬಾ ಬತ್ತು ಬತ್ತದು ನೀರ್ ಕೇಂಡೇರು. ಕೈಪೆಂಡು ಕೈಪೆಂಡು ಕೊರ್ಲೆ, ಎಂಕ್ ಬಾರಿ ಕೈಪೆ ಎತ್ತಂಡು, ನೀರ್ ಕೊರ್ಲೆ ಮತ್ತೆ ಸಾನ್ವಿ. ಹಾ, ಪೋಯಾ ಪೋಯ್. ಕೈಜಿತೆ ಎಂಕಲ್ನ ಮಿತ್ತಡು ಲಾಸ್ಟ್ ಟೈಮ್ ತೋಜಾದಿತ್ತೆ ನಿಕ್ಲೆಗ್ ಗೊಬ್ಬರ ಪಾಡ್ನ. ಇತ್ತೆ ಏನಿಲ್ಲ ಪಾಡ್ರೆಂಡು. ಮತ್ತು ಎಂಕಲ್ನ ಬಾಲೆ ರೈಲ್ದ ಗೇಟ್ ಬುಡ್ದುನ್ಗೆ. ರೈಲ್ದ ಗೇಟ್ ಏಪ ಓಪನ್ ಆಪುಂಡು? ಹಾ, ಬೇಗ ಆಂಡ. ಹಾ ಹಾ ಹಾ, ಪೊಯ್ ಪೊಯ್ ಪೊಯ್. ಎಂಕ್ಲೆಗ್ ರುಕು, ಚಲೋ ಪೊಯ್. ಗುಡ್ಡ ಗಲ್ಗಿ ಕೊರವೇಲ್ದ ಗೇಟ್ ಬೂರ್ನ ಏರ್ನ. ಪೊಯ್ ಪೊಯ್ ಪೊಯ್, ಬರ್ಸ ಆಡ್ಕೊಂಡಿತ್ತು, ಪೊಯ್. ಎಸ್ ಗೈಸ್ತುಲೆ, ಇತ್ತೆ ಅಂಕಲ್ ಒಂಜೆಲ್ನ ಬುಡ್ಪುಜ. ಪೂರ ಇತ್ತಿನ ಚೂಲಿ ಚಾತ ಪೊಡಿ ಪೂರೆಲ್ಲ ಪಾಡ್ದು ತೆಪ್ಪು ಪೂರೆಲ್ಲ ಉಂಡು net. So fresh hygienic ಆದಿಪ್ಪುನ, chemical free ಆದಿಪ್ಪುನ ಗೊಬ್ಬರನ ಒಂಜಿ ಮಲ್ಪರೆ ಟ್ರೈ ಮಂತೊಂದುಲ್ಲ ಯಾನ್ಲ ಎನ್ನ ಮಾಮಿಲ. ಸೊ ರಡ್ಡ್ ಜನ ಒಂಜಿ ಡಿಸೈಡ್ ಮಂದ, ನಮ್ಮ ನಮ್ಮ ಮಲ್ಪುನ ತರಕಾರಿಗೆ ಪಾಡ್ದು ಎಡೆಡ್ ತರಕಾರಿ ಮಲ್ಪುಗ ಅನ್ಪಂದು. ಅತ್ತೆ ಶನ್ನು ಆಂಡ ಎಂಕುಲು ಏಪ ಪಾಡಿ ತುಲೆ ಬಿತ್ತು ಅಲ್ತ ಬೊಕ್ಕ ಬರ್ಸನೆ ಕಮ್ಮಿ ಆತನ್ ಗೈಸ್. ಬರ್ಸನೆ ಇಜ್ಜಿ ಇನ್ನಿಲ್ಲತ್ತೆ. ಮೋಡ ಪಾಡ್ದನ್, ಬರ್ಸ ಬರೋಂದು ಇಜ್ಜಿ. ಸೊ ಆಲ್ಮೋಸ್ಟ್ ಮಸ್ತ್ ಪಾಡ್ದೀತ ಇತ್ತೆ. ತುಲೆ ಪೂರ ಪೂರ ಪಾಡ್ದಂಡೆ ಇದೆಲ್ಲ ಪಾಡ್ಗ ಆಂಡತೆ. ಹಾ, ಪೋಯ್ ಆಯ್ತನಮ್ಮ. ದೂರ ಬುಡ್ಚಿ. ಇತ್ತ ನಮಕ್ ಅಮ್ಮನಿಲ್ಲ ಪೋಯರಂಡು ಗೈಸ್. ದಪ್ಪಂಡ ಅವಳು ಮೀನ್ ಮೀನ್ ದೆತ್ತೀತೆ ಪಂತೀರ. ಅಮ್ಮ ಫೋನ್ ನಾನು ಮೀನ್ ಬೈದನ್ ಪಂಡಿರ ದೆತ್ತಿಲೆ ಪಂಟೆ. ಸೊ ಅಡೆ ಪೋದು ಮೀನ್ ಒಂಜಿ ಪತ್ತೊಂಬರ್ಕ ಪೊಯ್. ಗೈಸ್, ಶಾರದಾಂಬೆ ಪಿದಾರ್ದು ಕುಲ್ದೆ ಇರ್ತದೆ. ಮರಿಯಲಡೊಂಜಿ ಫಂಕ್ಷನ್ ಉಂಡು, ಮರಿಯಲಡೊಂಜಿ ಫಂಕ್ಷನ್ ಉಂಡರೇಗೆ. ಇನ್ನು ದಾದನ ಪುಲ್ಲಿ ಇರ್ನ ಬೇರೆ ಪದದು ಚಲ್ಲತೆ ಅಂದ ಅವಲಲ್ಲ ಮರಬಿತ್ತಾರೆ. ಹ್ಮ್ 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 ತುಲೆ ಮೇಡಮ್ ಎಂಚ ತೋಜೊಂದುಲ್ಲೆರ್ ಪನ್ನಿ. ಬಾರಿ ಶೋಕದ ಸೀರೆ ಪೂರ ಪಾಡ್ದು. ಆ? ದೂರ ದೂರ ಅದಾಗ. ಹಾ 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 ಹಾ. ಓ, ಇರ್ ಮಂಗೇನಾ? ಮಂಗೇನಾ ಅಂಚ ಮಿತ್ತಾರ್ರೆ? ಮಂಗನಕುಲು ಮಾತ್ರ ಅಂಚ ಮಿತ್ತಾರ್ನು. ಏ ಹ. ಇತ್ತೆ ಅವಳು ಸಿಸ್ಟರ್ ನರ್ಸ್ ಪಾ ಒಂದು ಡ್ರಾಪ್ಸ್ ಪಾಡಿಯರ್. ಇಂಚ ಪೋಂಡ ಸೂಜಿ ಬರ್ಪೇರು ಪಿಂಗನ್ಗೆ. ಯಾವ ಯಾವ ಚಪ್ಪಲಿ ಚಪ್ಪಲಿ ತುಳಿ ತುಳಿ ಬಚ್ಚ ಬಚ್ಚ ಯಾವ ಯಾವ ಯಾವ. ಆಯ್ತು, ನಮ್ಮ ಮಾಮ್ಸ್ ಕಿಚನ್ಗೆ ಬತ್ತೆ. ಇನಿ ಸಂಡಿ ಅದು ಏರ್ಲ ಇಜ್ಜೇರು. ಎನ್ನ ಇಲ್ಲಡ್ ಎನ್ನ ಮಾಮಿನಕ್ಲೆಗ್ ಫಿಶ್ ಕರಿ ಪೂರ ಬೋಡಿತ್ತಂಡೆ. ಸೊ ಚಿಕನ್ ಸುಕ್ಕ ಪೊಡಿ, ಫಿಶ್ ಫ್ರೈ ಪೊಡಿ ಪೂರ ಬೋಡಿತ್ತು. ಅಂಚ ಅದು ಪತ್ತೊಂಪೋಕ ಪಂದು ಬತ್ತೆ. ಸೊ ಮನೆ ಮನೆಯಲ್ಲಿಯೂ ಮಾಮ್ಸ್ ಕಿಚನ್. Home products ಉಂಡಿತ್ತೆ. ಎಂಕಲ್ನ ಇಡೀ ಕುಟುಂಬದಕ್ಕುಲಂತೂ ಮಾತ್ರ full moms kitchen ಪೌಡರ್ನೇ use ಮಲ್ತೊಂದಿಲ್ಲೇರು. ಮಸ್ತ್ ಜನ ಪನೊಂದಿಲ್ಲೇರು ಉಪ್ಪು ನೇರ್ದು ಹೆಲ್ಪ್ ಆವೊಂದುಂಡು. ಬಟ್ ಕಜಿ ಪೂರ ರಪ ರಪ ಆಪುಂಡು, ಪೊಡಿ ಪೂರ ಮಲ್ತಿಪ್ಪು ನೇರ್ದ ಹತ್ರ. ಸೊ ಅಂಚಾದಿತ್ತೆ ಪೋನಾಗ ಪತ್ತೊಂಪೋಡು ಗೈಸ್. ಸಾನ್ವಿಲ ಇತ್ತೇರು ಮೂಲು. ಸಾನ್ವಿ ಒಂಜಿ ಕಸರತ್ತು ಮಂತಿರು, ಪೆನ್ನ ಇಡಿಕ್ಕ ಬಾಯಿ ಪಾಡೊಂದು ಶಾಯಿ ಪೂರ ಬಾಯಿ ಇಡ್ತಂಡು. ಸಾನ್ವಿನಿ ಪೆಟ್ಲ ತಿಂಡೇರು. ಅಂಚದಿತ್ತೆ ಅಮ್ಮೇರ್ನ ಕೈತಲ್ ಪೋದು ಕುಲ್ದೇರು ಅವ್ಳು ಮಿತ್ತಿಡು. ನನಗೆ ಪಾಪಲ್ಲೇ ತಂಪೋಡು. ಇಡೀ ಬಾಯ್ಡು ಶಾಯಿ ಗೈಸ್, ಇಡೀ ಬಾಯ್ಡು ಅವೇನು ಪೇಸ್ಟ್ ಪಾರ್ದು ಉರ್ದುದು ಕುಂಟುಡು ಪೂರ ನಾಲೈದ ಆಯ್ತ ಪೂರ ದೆತ್ತಿದ್ದು ಆಲ್ಮೋಸ್ಟ್ ಕ್ಲೀನ್ ಮಲ್ತೆ. ಮಾತ್ರ ಇನ್ನು ಪೆಟ್ಟೆಲ್ಲ ಸರಿ ಬೋರ್ಡ್ನಾಗಲ್ಲ ಸಾನ್ ಪಾಪಕ್ಕೆ ಇದ್ದಾರನ ಫೇಸ್ ಅಂತ ತೋಜಾವೆ. ಅಂಚನೆ ನಮ್ಮ ಮಸಾಲ ಪೊಡಿ ಪೂರ ಪತ್ತೊಂಪೊಯ್ ಇಲ್ಲದ ಬ್ಲಾಗ್ಲ ನೆಕ್ಸ್ಟ್ ಕಂಟಿನ್ಯೂ ಆಪುಂಡು. ಪೋಯ್ ಗೈಸ್, ಎಂಕಲ್ನ ಪೆಟ್ಟು ತಿಂತಿನ ಬಾಲೆ ಮೂಲುಲ್ಲ ಇರ್ತುಲೆ. ಓಯ್, ಎಂಚ ಪೆಟ್ಟು ಕೊರ್ನಿ ಅಮ್ಮ? ಸನ್ವಿ, ಪೆಟ್ಟೆಂಚ ಕೊರ್ನಿ ಅಮ್ಮ? ತುಲೆ ನಾಚಿಗೆ ಆಪುಂಡರಿಗೆ ಇತ್ತೆ. ಹಾಂ, ಪೆನ್ನದ ಮಾರ್ಕರ್ದ ಪೂರಾ ಶಾಯಿನ್ ತುಕ ನಾಲೆ ತುಕ ತೊಜಲೆ. ನಮ್ಮ ಗೈಸ್ ನಕ್ಲೆ ತೋಜಲೆ ತೊಜಲೆ ತೊಜಲೆ ತುಕ ತುಲೆ ಇತ್ತೆ ತೋಜೆ ಉಜ್ಜೇರು ತುಲೆ ಎಂಚ ತುಲೆ ಅಮ್ಮನ್ ತುಲೆ ಅಮ್ಮನ್ ತುಲೆ. ಹಾಂ, ಇರ್ ಬರ್ಪುಚಾರ ದೊಡ್ಡ ನಾಡೆ ತುಕ ನಾಲೆ ತೋಜಲೆ ಇರ್ನ ತುಲೆ ಗೈಸ್. ತುಲೆ ಆಲ್ಮೋಸ್ಟ್ ಪೂರ ಕ್ಲೀನ್ ಮಲ್ತೆ. ಅಮ್ಮ, ಎಂಚ ಪೆಟ್ಟು ಕೊರ್ನಿ? ಎಂಚ ನಾಚಿಕೆ ಇಜ್ಜ ತೀರೆಗ್? ಹಾಂ, ಇಜ್ಜಿ ಸೋಕುಡು ಪನ್ಪಡ್ದಲ್ಲ ನಾಚಿಗೆ ಇಜ್ಜಿಂದು ನರ್ಕದಾಲ್. ಗೈಸ್, ಇಲ್ಲಾಗ ಬತ್ತಾನ ಹೆಂಗಲ್ಲ ಗೀತಕ್ಕ? ಹೌದು, ಅದು ದೀತೀನಿ ವ್ಲಾಗ್ ತೂ ಒಂದು ಕುಂಟಾಡ್ದನಾ ತುಲೆ. ಗೈಸ್, ನಮ್ಮ ವ್ಲಾಗ್ ವ್ಲಾಗ್ ತುಲೆ. ಒಂಜಿ ಚೂರೇ ಚೂರು ಟೈಮ್ ವೇಸ್ಟ್ ಮಲ್ಪುಜೇರ್ ಅತೆ. ಚೂರೇ ಚೂರು ಟೈಮ್ ವೇಸ್ಟ್ ಮಲ್ಪಂದೆ ನಮ್ಮ ಬ್ಲಾಗನ್ನು ತೂ ಒಂದು ಇಂಚ dedication board. Dedication ಪಂಡ ಇಂಚ ಅತೆ ಗೀತಕ್ಕ. ಹಾಂ, ಏನ ಮೀನು ಉಂಡು ಮಲ್ತೇರಾ? ಯಾರು? ರೋಡ್ ಬತ್ತೀರಿ ಒಂಚೂರು ಅಮ್ಮೇರ್ದ ಮಲ್ಪ ಅದೇ ತೊಡಿಯರು. ಗೀತಕ್ಕನ ಪಕ್ಕಿಲು ಪಕ್ಕಿಲು ಅದು ಕಿನ್ನಿಲು ಪೂರ ಚುಂಚಿ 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 ಪನೊಂದುಲ್ಲ ನೆಟೆ ತುಲೆ. ಸಾನು ತೂತು ಜೋಲಿ ದಿನ ಬೈದು ಹೋಲ್ ಪತ್ತೊಂಪುವಾರೆ ಅತ್ತೆ. ಅಮ್ಮ, ಈರ್ದಾದ ನಂಗೆ ಮಲ್ತಿನ ನಂಗೆ ಸಾರ್ ಜೈ ಪತ್ತೊಂಪೋಕ. ಗೈಸ್, ಅಮ್ಮನ ಪಲಾವ್ ರೆಡಿ ಆತರು. ನನ್ನ ಮಗಲ್ ಸಾಯ್ ತಿನ್ಪಿನಲ್ಲೆ ಒಂಜಿ ಪಲಾವ್ ಕೊರ್ಕ. ಹ್ಞೂ ಅದೇ ಅಮ್ಮ, ಎನ್ನ ಮಗಲ್ ಶಾಯ್ ತಿನ್ಪಿನಲ್ಲೆ ಒಂಜಿ ಪಲಾವ್ ಕೊರ್ಕ ಇರ್ನ. ಅವು ಒಂಜಿ ಶಾಯ್ ತಿನ್ಪಿನ ಒಂಜಿ ಒಲ್ತು ಬೈದು ನಂದು ಗೊತ್ತು ಜೀರ್ಣ ಪುಲ್ಲಿ. ಏನು ವಿಷಯ? ಮತ್ತೆ ಬನ್ನಗ ಸರಿ ಪಟ್ಟು ತಿಂದು ಬತ್ತೋಲು. ಇಡೀ ಬಾಯಿಗೆ ಶಾಯಿ ಪಾಡೊಂಬ ಬೈದೀನಿ. ಈ ಅಪ್ಪೆ ಆತ್ಲ ಒಂಜಿ ಕಲ್ತಾ ಕೊಡ್ತಾರೆ ಚಾಯ್ ಪಾಡ್ನ. ಎಂಕಿದೀನಿ. ಜೋಕುಲೆ ನೇಪಲ್ಲ ಎಂಟೆ ಮೋಕೆ ತೂಡು. ಹಾ, ಕುಲ ಏನು ಮಲ್ಪು ಕರೆಕ್ಟ್ ಆಗಿ ತೂಡು. ಅವು ನಿನ್ನ ಜಾಣ್ಮೆ. ಪಕ್ಕಡ ಜಿಲ್ಲೆ ಜೋಕುಲೆ ತಾಂಕುನತ್ತು ಒಟಾರ ಜೋಕುಲೆ ತಾಂಕು ಎಂಕತೆ ಮೂಜಾರ ಜೋಕುಲೆ. ದೇವರೇ, ಅನ್ಕೊಂಡು ಮೂಜು ಜೋಕುಲೆ ನಾನು ಏಟು ಸೋಗು ತಾಂಕದೆ. ತಿನ್ಪಿಲೆ ಕಾಡು, ಉಂಪಿಲೆ ಕಾಡು, ಎಜುಕೇಶನ್ ಓ ಕಾಡು. ದೇವರೇ. ಆನಂದ ಒಂದು. ಬೈಕ್ ಕುಲ್ಲು ಆಟೋ ಪುರಲು ತಗೋತೆ ಮೆಡಲ್ ಇನ್ಸಾಲಿ. Yes, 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 yes. ಹಾ? ಇಕ್ಕುಲು ಎಲ್ಲ ಗುರ್ತದಿಗೋಡು ಒಕ್ಕಡೆ ಕಾಲ್ ತೆಲ್ಪುನತ್ತು ನಿಲಾನಟಲ್ ಮಾತೇರುವೆ. ಓ ದೇವ, ನಿಕುಲ್ ಗ್ರೇಟ್, ಗ್ರೇಟ್ ನಿಕುಲ್ ಗ್ರೇಟ್. ವಿಷಯಗಳ ಈ ವಿಚಾರ ವಸ್ತು. ಇತ್ತೆ ಪುಲ್ಲಿ ಶಾಯಿ ತಿಂಡೊಲ್ಲ ತೈಕ್ದಾತ ಪನ್ಪರು. ಕಡಬೆತ್ತುಗಳ ಶಾಯಿ ತಿನ್ನಲಿಕ್ಕೆ ಮಾಡ್ಕೊಂಡು ಹಾಯ್ ಶಾಯಿ ತಿನ್ನೋಡಿ ಅಪ್ಪ ಲೆಕ್ಕ. ಅಯ್ಯೋ ದೇವ. ವಠಾರ ಮಾಡ್ಬಿಡತ್ತಿ. ಅಪ್ಪೆ ಬರದಿವರು. ತುಲೆ. ಈ ಬಾಲೆನಾ? ಇಂಚ ಅಲ್ಲ, ಬಾಲೆನೇ. ಇಂಚ ಪುಲ್ಲಿಗೆ ನೇರೋಡು ಅಪ್ಪ ನೆರ್ಬಿನತ್ತೀರು. ಗೈಸ್, ಅಮ್ಮನ ಮೂಲ ಸ್ಪೆಷಲ್ ತೊಲೆ ಬಂಗುಡೆಗೆ ತಂದಿತ್ತೇರು. ಸೊ ನಮ್ಮನೆ ಮಾಮ್ಸ್ ಕಿಚನ್ದ ಫಿಶ್ ಫ್ರೈ ಮಸಾಲಾನ ಮೂಲು ಪಾಡ್ದಿತ್ತೇರು. ಅಂಚನೆ ಸ್ಪೆಷಲ್ ಆದ ಪುನಃ ದೊಣ್ಣೆ ಮೆಣಸುನ್ಲ ಮೂಲು ಕೈ ತಂದುಲ್ಲೇರು. ಬಟ್ ಎಂಕ್ ಟೈಮ್ ಇಜ್ಜಾಂಡ್. ಸೊ ಯಾನ್ ಮುಲ್ ಪಡ್ದು ಬಿದ್ದಾಡ ಒಂದುಲ್ಲ ನನ್ನ ಇಲ್ಲ ಪೋತು ಮೀನು ಸಾರು ಆವಡತೆ. ಸೊ ಐಕೋಸ್ಕರ ಬತ್ತಾ ಇಲ್ಲಾಗ. ಬತ್ತ. ರಾಜೇರ್ ತುಲೆ, ರಾಜೇರ್ ಮಾಮಿ ಕೊರ್ನೆ ಒಂಜಿ ಕುಕ್ಕುನ್ ಮೂರೊಂದುಲ್ಲೇರು. ಕಂದು ಸಾನು ಗೋಯ್ಟು ಸ್ಟಾರ್ ಮಂತ್ ಕೊರಡು. ಹಾ, ಅಲೆಗ್ ಅವು ಒಂಜಿ ಬಾರಿ ಗೈಸ್ ಸ್ಟಾರ್ ಬೊಕ್ಕ ಅಂದು ಪೂರ ಮಲ್ತ್ ಕೊರ್ನ ಅದ ಖುಷಿ ಆಪುಂಡು ತಿನರೆ. ಅತ್ತೆ ಸಣ್ಣ ಅಲ್ಲ ಈ ಡೇಟ್ ಉಲ್ಲೇರು ಮೂಲು ಕಾತೊಂದು ಅದೇ. ಇತ್ತೆ ನಮ್ಮ ಒಂಜಿ ದಾಲ್ ಸಾಂಬಾರ್ ದಿವೋಡು ಗೈಸ್. ದಾಲ್ ಸಾಂಬಾರ್ ಅಂಚನೆ ಮೀನ್ ಮಂತ್ ಕಂತೆ. ಅದೇ ಸ್ಟಾರ್. ಮೀನನ್ನೊಂಜಿ ಫ್ರೈ ಮನ್ಪೊಡು. ನಮ್ಮನೆ ಮಸಾಲ ಸ್ಟಾರ್ ಅಂತ ಪಾಡ. ಗೊತ್ತಾತು. ಸ್ಟಾರ್ ಅವು ಅವು ಮಲ್ದಿನ ಜನ ಏರು ವರ್ಧ ತೆಲ್ಕೆದಾರ್, ವರ್ಧ ತೆಲ್ಕೆದಾರ್ ಗೈಸ್ ನಿಕುಲ್ ಬನ್ನಿ. ಬೋರ್ಡ್ ಅದೇ. ಗೈಸ್, ಎಂಕುಲಿತ್ತೆ ಬಯ್ಯದ ಬರ್ತದಂತೆ ಬೀಚಿಗೆ ಬರ್ತ. ಬೀಚಿಗೆ ಬರ್ತ ತೂನಗ ದಾದನ ಒಂಜಿ ಸರ್ಪ್ರೈಸ್ ಎಂಕ್ಲೆಗ್. ಫಸ್ಟ್ ಟೈಮ್ ತೂಪಿನ್ ಅದ ರಾಜರ. ಅಲೆ ಅಲೆ ಅಲೆ, ದೇವರ್ ಕುಂಟ, ದೇವರ್ ಕುಂಟಾಡ್ತಂದುಲ್ಲೆರೆಗೆ ರಾಜರು. ಕಾರುಡು ಫುಲ್ ನುರೆ ಗೈಸ್. ಕಡಲ್ದ ಬೋಟ್ ಮಸ್ತ್ ಉಂಟು. ಅಂಚೆನೆ ಮೂಲು ನುರೆ ತುಲೆ ಸರ್ಪು ಬಾರ್ದು ಇದೀಗ ಅರ್ಧ ದೀತಿಲ ಕೊಂಡು ಪೂರ. ಅಂದ್ ಎರೆಗ್ಲ ಗೊತ್ತಿತ್ತಿನ ಪನ್ಲೆ, ಕಡಲ್ದ ಬರಿಟಿತ್ತಿನ ಅಕ್ಲೆ. ತುಲಿ ತುಲಿ ತುಲಿ. ಸೊ ಮಸ್ತ್ ನುರೆ ಬರೋದುಂಡು, ಮಸ್ತ್ ದಪ್ಪ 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 ಇಡು ನುರೆ ಬರೋದುಂಡು. ಚೂರು ಬರ್ಸ ಇಜ್ಜತ ಬಂದು ಬೀಚಿಗೆ ಗೊತ್ತಾ? ಬೀಚಿಗೆ ಬರ್ತದಾಗ ಇಂಚಿನ ಒಂಜಿ ಸರ್ಪ್ರೈಸ್. ಕಡಲ್ದ ಅಲೆಗಳು ಭಾರಿ ಫೋರ್ಸ್ ಬರೋದುಂಡು ಗೈಸ್. ಭಾರಿ ಖುಷಿ ಆವೊಂದುಂಡು ತುಯ್ಯರೆ ಮಾತ್ರ. ದಾದ ಮತ್ತೊಂದುಲ್ಲರಿಗೆ ಬೋಟಾ? ಆ ಬೋಟು ಆ ಗುಂಡಿ ಆತನು ಬೋಟ್ ಬೋದು ಗುಂಡಿ ಆತನು. ರಾಜರಿತ್ತ ಐತ ಫೋಟೋ ತೆತ್ತದೆ. ಗೂಗಲ್ ಸರ್ಚ್ ಮನ್ಪರೆಗೆ ದಾಯಗ ಅವು ಬರ್ಪುಣು, ದಾಯಗ ನುರೆ ಬರ್ಪುಣು ಒಂದು ಸರ್ಚ್ ಮನ್ಪರೆ ರಾಜ. ರಾಜರ ಸರ್ಚ್ ಮಂತಿ ಬೊಕ್ಕ ಎಂಗೊಂಜಿ ಪನ್ಲೆ ಅವೇ. ಸೊ ಅತ್ತನಟ ನಿಕ್ಲು ಒಂಚೂರು ನಮ್ಮ ಬೀಚ್ದ ವ್ಯೂ ತುಲೆ. ಒಂದು ಎಂಕುಲು ಬತ್ತಿನಿ ಸಸಿತ್ಲದ ಬೀಚ್. ಏತ್ ಫೋರ್ಸ್ ಬರೋದುಂಡು ಗೈಸ್, ಏತ್ ಫೋರ್ಸ್ ಗೈಸ್. ಎಂಕುಲು ಸರ್ಚ್ ಮಂತ, ಬಟ್ ದಾಲ ಗೊತ್ತಾವೊಂದು ಎಂಕ್ಲೆಗ್. ಸರಿ ಗೈಸ್, ಇಂತ ಬ್ಲಾಗ್ ಒಂಜಿ ಇಷ್ಟ ಅಂಡ like, share, subscribe ಮನ್ಪುಲೆ. ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಬೋಡಿತ್ತಂಡ ಸ್ಕ್ರೀನ್ ಬರೋದು ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪುಲೆ. ರಾಜರ್ಲ ಸಾನ್ವಿಲ ಫುಲ್ ಬ್ಯುಸಿ ಇರ್ಲಿ ಇರ್ತದೆ. ಸಾನ್ವಿ ಇರ್ಬೇಕಾಯ್ತಲ್ಲ. ರಾಜರ್ ಮನೊಂದುಲ್ಲೇರು ಬಾರಿ ಫೋರ್ಸ್ ಆಡ್ತೊಂದುಲ್ಲೇರು ದೇವೆರ್ ಕುಂಟು. ಆದಿಪ್ಪ ಆದಿಪ್ಪ, ಅವೇ ಪೂರ ಅರ್ಧೊಂದುಲ್ಲೇರು ದೇವೆರ್ ಕುಂಟು ನಂಗಂದು. ಸರಿ ಗೈಸ್, ಇಂತ ಬ್ಲಾಗ್ ಇಷ್ಟ ಅಂಡ ಕುಡರ ಮನೊಂದುಲ್ಲೆ like, share, subscribe ಮನ್ಪುಲೆ. ಇತ್ತೆ ಮನೊಂದು ಇಂತ ಬ್ಲಾಗ್ ಎಂಡ್ ಮಾಡ್ತಾರೆ. ನೆಕ್ಸ್ಟ್ ವ್ಲಾಗ್ ಗೈಸ್. ಟಾಟಾ ಮನ್ಪ್ಲೆ, ಟಾಟಾ ಮನ್ಪ್ಲೆ, ಟಾಟಾ ಮನ್ಪ್ಲೆ. ಎರಡು ಜನ ಟಾಟಾ ಮನ್ಪ್ಲೆ. ಬಾಯ್ ಬ್ಲೆಂಕೀಶ್ ಆ. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಸಂಧ್ಯಾ ದೇವಡಿಗ ಮೇರ್ ಪಾಡ್ದೇರ್. ಸಾನ್ವಿನ ವ್ಲಾಗ್ ತುಯ್ಯಾರೆ ಮಸ್ತ್ ಖುಷಿ ಆಪುನಂದು. Thank you ma'am, thank you so much.